ಹಾಯ್ ಹಲೋ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮತ್ತು ಇಂಚಲ್ಲರು ಕಲ್ಕೆಲ್ಲರು ನಿನ್ನೆ ಇನ್ನು ನಮ್ಮ ಒಂಜಿ ಆಲ್ರೆಡಿ ಏನು ರೆಸಿಪಿ ಮಲ್ತದೇನು ಕೊಡ್ಡೈ ರೆಸಿಪಿ ಮಕ್ಳಿಗೆ ಐತ ರೆಸಿಪಿ ಕೊಡ್ತದೆ ನಿಕ್ಲು ನೆಡ್ದುಂಬುದ ಎನ್ನ ಲಾಗ್ಡ್ ಉಂಡು ಕೊಡ್ಡೈ ರೆಸಿಪಿ ಕರಿ ರೆಸಿಪಿ ಇಂದು ಸರ್ಚ್ ಮಾಡ್ತದೆ. ಓಕೆ ಆಮೇಲೆ ಇಷ್ಟ ಸ್ಟಾರ್ಟ್ ಮಾಡ್ತದ. ಓಕೆ ಭಲೆ ಪುಯ್ ಅದೊಂಬು ಪೊಯ್ ಸ್ಟಾರ್ಟ್ ಮಾಡ್ಬೋಗ. ನೆಕ್ ಮಸಾಲೆ ದಾದ ಗೊತ್ತುಂಡೆ. ಬ್ಯಾಡಗಿ ಮೆಣಸು ಒಂಜಿ 10 ಬ್ಯಾಡಗಿ ಮೆಣಸು, ಒಂಜಿ 4 ಕುದ್ದೆ ಮುಂಚಿ, ಚೂರು ಸಾಸಿವೆ, ಒಂಚೂರು ಪಂಡ ಅರ್ಧ ಟೇಬಲ್ ಸ್ಪೂನು ಸಾಸಿವೆ, 1 ಟೇಬಲ್ ಸ್ಪೂನ್ ಜೀರಿಗೆ, 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ, ಬೊಕ್ಕ ಬೆಳ್ಳುಳ್ಳಿ, ನೀರುಳ್ಳಿ ಕಡೇರ ಪಾರ್ದಾಯಿ ಬೊಕ್ಕ ಪಾಡುನು, ಬೊಕ್ಕ ಮೆಂತೆ ಒಂಜಿ ಚಿಟಿಕೆ ಮೆತ್ತೆ ಒಂದೇನು ಮಾತ ಫ್ರೈ ಮಲ್ಪುಗ.